ಅದೇ ಪ್ರಕಾರ ಕೋಡಿದ ಪೊರ್ಲು ನಿಗಲಿಗಳ ಇಲ್ಲ ಪೊರ್ಲು ಮನದ ಚಾವಡಿದ ದೈವದೇವ ಮದರಿಗೆ ಸಾಂತ ನಡತನಲ್ಲ ಇವತ್ತು ಹೊರತು ನಿಗಲಿಗಳ ಇಲ್ಲ ನಿಗಲಿಗಳ ಮನೆ ನಿಗಲಿಗಳ ಗ್ರಾಮದೇವ ನಿಗಲಿಗಳ ಕುಟುಂಬದೇವ ಆಶೀರ್ವಾದ ಮತ್ತು ನಿರ್ಮಾಣ ಬಿಗರೋದು ಈ ಮಂಟಪಕ್ಕೆ ಬರ್ತಾರೆ. ಪೊರ್ಲುಡು ದೇಶ ಬಾಡ್ದು ಇಬ್ಬನ ಇಟ್ಕೊಂಡು ದಾರದ ಮಂಟಪಡು ಬ್ರಹ್ಮತ್ವದ ಮುಖಾಂತರ ಮುಹೂರ್ತಗಳಿಗೆ ದಾರದ ಮುಹೂರ್ತ ಮಾಡ ಪೊರ್ಲುಡಾದ್ರು. ಇವಾಗ ಐದು ಅಪ್ಪನ ಕೊಟ್ಟು ಗ್ರಾಮದಲ್ಲಿ ಅಬ್ಬೇರು ಪೊರ್ಬೇರು ಸಂಸಾರ ಸರ್ವೆಲ್ಲ ಸತಿಪತಿಗೆ ಅಕ್ಷತೆ ಕಾಲ ಪಾటు 3 ವರ್ಷ ಒಂದು ಜೀವನ ಮಂತ್ರ ಆಶೀರ್ವಾದ ಮಂತ್ರಗಳಾದ ಐದು ಮುಖ ಕಡೆಯ ಒಬ್ಬರು ಕೊಟ್ಟಿದ್ದಾರೆ. ಈ ಪೊಣ್ಣು ಹುಟ್ಟಿದ ಕೊರ್ಪು ನಮ್ಮ ಕ್ರಮ. ಪೊಣ್ಣು ಹುಟ್ಟಿದ ಕೊರ್ಪು ಹುಟ್ಟಿದು ಊರದ ಗುರಿತಾರೆ ಅಪ್ಪೆ ಅಮ್ಮೆ ಸಮ್ಮಲೆ ನಾಲ್ಕು ಜನ ಜಾಸ್ತಿ ಎದುರು ಬದುರು ಉಂಟ ಅಂದ್ರೆ ಪೊಣ್ಣನ ಅಕ್ಕಲ ಮಟ್ಟೆಯಲ್ಲಿ ಬಾರ್ದ ಹೊರತು ಈ ಪೊಟ್ಟು ಎರಡು ಪಾತ್ರೆ ಮನೆಯದನ್ನು ಇಂಕಲ ಬಾಲೆ ಎಲ್ಲಿಯ ಪ್ರಾಯದ ಬಾಲೆ ಭಾರೀ ಬಂಗೋಡು ಸಾಂಕದೆಂದು ಒಂಜಿ ಕರಾಟೆ ಗಂಜಿವಂತನ ಗಂಜಿದ ತೆಲಿನ ಅಕಲು ಬಾರ್ದು ಆ ಗಂಜಿನ ಆ ಬಾಲೆ ಕೊಡ್ದು ಪಿತ್ತದಿಂದ ಸುಜಿಲ್ ಕೊನಪು ಪಿತ್ತದಿಂದ ಕಕ್ಕೆ ಕೊನಪುಡು ಪಂಪ ಅರ್ತಿ ಬಿಡ್ತಿರಿ ಉಂಡು ಒಂದತ್ತು ಸಾಲನ ಮೂಲನ ಮಂತದ್ದು ಕೋಣೆ ಮುಟ್ಟಲ ಕೊಡುವ ಜೀವನ ಮಾನವುಗಳ ಪ್ರಾಣಗಳ ಮರ್ಯಾದೆಗಳ ಕುಂದು ಬರದೆ ಸಾಂಕೊಂದು ಬೈದು ನಮಗೆ ಇನಿತ ಕೊಟ್ಟು ನಿಗ್ಲ ಮಟ್ಟೆಲ್ ವಾಡನ ಕೊಟ್ಟು ಅಕಿರ್ನ ಕರ್ಲದ ಕೊಡಿ ಇಲ್ಲಾಲ್ದ ದೀಪ ಆ ನಂದಾವನ ನಿಖಲ ಇಲ್ಲಡೆ ಕೊಡ್ಪನಡೆಗೆ ಅಕ್ಲಿಗೆ ಜೀವನ ಅಂತಾರೆ ಸತಿಪತಿ ಜೀವನ ಅಂತಾರೆ. ನಿಂಕುಲ ಅನುಗ್ರಹ ಮಂತು ನಿಂಕುಲ ದಾಲ ತೇರನ್ನ ಪೊಣ್ಣು ಬಾಲೆ ದುಂಬು ಗಾನುಲೆಜ್ಜಿ ಪಿರವು ಗಾನುಲೆಜ್ಜಿ ನಾಲ್ಕು ಜನ ಪೊಣ್ಣ ಬಾಲು ಮಲ್ಲಾದ ಪೊಣ್ಣಾದ ಇವಾಗ ಆಲೇ ಮಗಿಯನ್ನು ಪಂಪನ ಭಾವನೆ ಸಾಂಕೊಂದು ಬರ್ತೀನಿ. ನಿಂಕುಲ ಮಟ್ಟೆಲಿಗೆ ಬಾಳ ಪಾತ್ರ ಬಂತಮ್ಮ. ನಿಂಕುಲ ಬಾಲೆ ತಪ್ಪು ಮನ್ಪಾಯಲಿ ತಪ್ಪು ಪಂಪನ ಮನುಷ್ಯ ಮಾನವತ್ತಿನ ಕಣ್ಣು ಮಾನವ ಅಪ್ಪ ತೆರಿಯಲ್ಲದಾಲ ತಪ್ಪು ಮಂತು ಇತ್ತೇರು ನಾಡ ನಿಕ್ಲ ಜೋಕುಲಂತೆ ತಪ್ಪು ಮಂತನ ಅಕಲೆ ಬುದ್ಧಿ ಮುಟ್ಟದು ಅಂಚತ್ತು ಮಗ ಇಂಚ ಅಂಚ ಮನ್ಪುಡ್ತು ಮಗ ಇಂಚ ಮನ್ಪುಡ ಅಂತ ಬುದ್ಧಿ ಮುಟ್ಟವನು. ಆ ಬಾಲೆಗೆ ಕೊಲ್ಲುದ ಜೀವನ ಮನ್ಪರ ಅನುಗ್ರಹ ಮಂತು. ಅವೇ ರೀತಿ ಯಂತ್ರ ಬಾಲೆಗೆ ಒಂದು ಪಾತ್ರೆ ಬಂದು ಇನ್ನ ಇಲ್ಲಲ್ಲಿ ಎಂತ ತಿಳ್ಕೊಂಡು ನಡ್ಕೊಂಡಿರ್ತಾನೋ ಇಲ್ಲದ ಬತ್ತನ ಕಿಲ ದಾನ ಎಡ್ಡೆ ಒಂದು ಗ್ಲಾಸ್ ನೀರು ಪರಿಯರೆ ಕೊರ್ದು ಅಗ್ರನಂತೆ ಸುಧಾರಿಸ್ತಾನ. ನನ್ನ ಪೊಕ್ಕನ ಇಲ್ಲಿ ಎನ್ನ ಕಂಡನೇ ಇಲ್ಲತ್ತು ಎನ್ನನೇ ಇಲ್ಲಿ ಅಲ್ಪ ಇತ್ತನ ಮಾಮಿ ಸಮ್ಮಲೆ ಎನ್ನ ಮಾಮಿ ಸಮ್ಮಲೆ ಎನ್ನ ಅಪ್ಪೆ ಅಮ್ಮೆ ಆಕಲೆ ಇನ್ನ ಕಂಡನಾಗ ಮೆಗ್ಗಿ ಫಲ ಹೆಚ್ಚಾಗ ಎನ್ನ ಭಾವನ ಎನ್ನ ಅನ್ನ ಮೆಗ್ಗನ ಕಿಲಕ್ಕೆ ಯಾಂತೂನೆ ಅವೇ ಪ್ರೀತಿ ನಿಕ್ಲ ಜೀವನ ಅಂತಾರೆ ಅಕಲ್ ಅಂಚನೆ ಎಂಕಲೆಲ್ಲಡೆ ಬತ್ತನ ಹೊನ್ನು ಎಂಕಲೆಲ್ಲಡೆ ಬತ್ತನ ಮಗಳಾದ ಎಂಕಲು ಇತನು ಎನ್ನ ಮೆಗ್ಗನ ಮಾಡಿದ್ದು ಫಲಾನ ಪಡಿದ್ದು ಎಂಕಲ ಇಲ್ಲದ ಸಂಸಾರ ಅಂತ ಭಾವನೆ ಇತ್ತೊಂದು ಎಂಕಲ ಪೊರ್ಲುದ ಸಂಸಾರ ಪೊರ್ಲು ಮನ್ಪಾದ ಗುರ್ಲು ದೇವರು ಕೊರ್ನು ಐಶಾನ ಊಟ ಈ ಸತಿಪತಿ ಜೀವನ ಇಂಚನೆ ಪೊಡು ಸಂಪೂರ್ಣ ನಿಕ್ಲ ಅನುಗ್ರಹ ಇಪ್ಪೊಡು ಪಂಡದು ಎಂಕಲ ತೊಟ್ಟಿಲಿದ ಬಾಲೆ ಇಲ್ಲಾದ ನಂದಾಲ ದೀಪ ಎಂಕಲ ಚಾವಡಿದಪ್ಪೆ ದುಂಬುಜುಡೊಂದು ಗ್ರಾಮದಪ್ಪೆ ದುರ್ಗಾ ಪರಮೇಶ್ವರಿ ಒರಿ ರಾಜನ ದೈವ ಕಲ್ಕುಡೆ ಒರಿ ಬೆಂದೆಮಾರ ದೈವ ದುಂಬುಜುಡೊಂದು ಕುಟುಂಬದ ಅಧಿಕಾರ ದೈವ ದೇವಿ ಜಾಗದ ಅಧಿಕಾರ ದೈವ ದೈವ ದೇವರ ಅಪ್ಪನ ಇತ್ತೊಂದು ಇನಿ ನಿಖಿಲ ಮಟ್ಟಲ್ಲಿ ಪಾಡುವ ಕೊರ್ಲುದ ಜೀವನ ಅನುಗ್ರಹ ಮಂತು ಕೊರ್ಲಿ ಪ್ರಾರ್ಥನೆ ಮಾಡ್ತಾರೆ. ಫುಲ್ಲ ಒಂಜಿ ಗ್ಲಾಸ್ ನೀರು ಕೊನತ್ತದು ಕೊರಡಾಗ್ಲಿ ಫಸ್ಟಿಗೆ ಬೊಕ್ಕ ಅರಿ ಒಂಜಿ ಭಾರ ಉಂಟು ಫುಲ್ಲಲೆ ಫುಲ್ಲಲೆ ಆಗಲಿ ನೀರು ಕನ್ನಲೆ ನೀರು.